ದೈಜಿ ವರ್ಲ್ಡ್ 24x7 ಚಾನಲ್ ನಿಕ್ಲಿ ತೂತಾರ ತೂದಿಜ್ಜಿನಾಂಡ ನಿಕ್ಲಿ ಇತ್ತೇನೆ ತೂಲೆ ದಯಪಂಡ ಐಟೊಂಜಿ ಬರ್ಪನಂಚಿತ್ತನೊಂಜಿ ಕಾರ್ಯಕ್ರಮ ನಿಕ್ಲೇನ ಎಂಚ ಮಾಡ್ಕೊಂಡು ಬಂದು ನಿಕ್ಲೆಗೆ ಗೊತ್ತಪ್ಪ ಅಂದು ಆ ಚಾನಲ್ ತೂಯಿ ಬೆಕ್ಕನೆ ನಿಕ್ಲೆ ಗೊತ್ತಾವು ಅಪನ ಆ ಚಾನಲ್ ದಾದ ನಮಸ್ಕಾರ ಎನ್ನ ಮಾತ ದೋಸ್ತಿನಕ್ಲೆ ಅಣ್ಣನಕ್ಲೆ ಅಕ್ಕನಕ್ಲೆ ಏನಿತ್ತೆ ಒಂಜಿ ವಿಷಯ ನಿಕ್ಲಿ ತಮ್ಮನೆಯಲ್ಲಿ ತೂದುಪ್ಪಾರು ದಾದಾ ಒಂಜಿ ಕಂಪ್ಲೇಂಟ್ ಎನ್ನುದುಪ್ಪಾರು ಅಂಡ ಕಂಪ್ಲೇಂಟ್ ಅತ್ತ ಒಂಜಿ ರಿಕ್ವೆಸ್ಟ್ ಪನೊಲಿ ದಯಪಂಡ ಏನು ಏರೇನ ಪ್ರಮೋಷನ್ ಮನ್ಪರೆ ಪೋಪುನತ್ತು ಎನ್ನ ಮನಸ್ಸಿಗೆ ಆಪನಂಚಿತ್ತನೊಂಜಿ ಎಲೆಲ್ಯ ವಿಷಯಲೇನು ನಿಕ್ಲಿನ ಎದುರು ಪಂಪನಂಚಿದ ಪ್ರಯತ್ನ ನಿಕ್ಲು ಈ ವಿಷಯ ದಾದ ಪಂದು ತೆರೆಯುಡು ನೋಡಿ ಈ ವಿಡಿಯೋನ ಪೂರ್ತಿ ತೂಲೆ ಐದು ತುಂಬು ಎನ್ನ ಚಾನಲ್ ನಿಕ್ಲಿ ಫಸ್ಟ್ ತೂಪುನಂಡ ತಪ್ಪಂದೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಶೇರ್ ಮಾಡ್ಲು ಲೈಕ್ ಮಾಡ್ಲು ಕಮೆಂಟ್ ಮಾಡ್ಲು ಬಂದು ವಿಡಿಯೋ ಶುರು ಮಾಡ್ಲು ಅಂಚನೆ ಬಲೆ ಶುರು ಮಾಡು ದೈಜಿ ವರ್ಲ್ಡ್ 24x7 ನಿಕ್ಲೆ ಮಾತ ಗೊತ್ತುಪ್ಪು ಕುಡ್ಲದ ಮಾತ ವಿಷಯಲೇನು ತೆರಿಪವನ ಅಂಚಿತ್ತನ ಒಂಜಿ ನ್ಯೂಸ್ ಚಾನಲ್ ಅದನ್ನು ಐತೆ ಇತಿಹಾಸ ಮತ್ತು ಪಂಡ್ರ ಪೂಜೆ ಅನಿತ್ತೆ ಐದು ತುಂಬು ಆಯ್ತು ಒಂಜಿ ಎಲ್ಲ ವಿಷಯ ಪಂಡ ಮೊರಣಿ ಕೊರೋನಾದ ಬಕ್ಕ ದೈಜಿ ವರ್ಲ್ಡ್ ಒಂಜಿ ಪ್ರೋಗ್ರಾಮ್ ಅಂತಂದಿತ್ತೀರಿ ಕೊರೋನಾ ಗೆಲ್ಲೋಣ ಬಂದು ನಿಕ್ಲೆ ಮಾತ ಗೊತ್ತುಪ್ಪು ನಿಕ್ಲ ಏನು ತೂದಿತ್ತಾರನಂಡ ಕಮೆಂಟ್ ಮಾಡ್ಕೊಳ್ತಿರ್ತು ತೂದಿಜ್ಜಿನಂಡ ಈ ವಿಡಿಯೋಡು ಐತ ಬಗ್ಗೆ ತೆರಿದು ನಿಕ್ಲೆ ನನ್ನ ಆ ದೈಜಿ ವರ್ಲ್ಡ್ ಚಾನಲ್ನ ತೂದು ಐತ ಪ್ರೋಗ್ರಾಮ್ ಮತ್ತು ತೂದು ಐಕೆ ಸಪೋರ್ಟ್ ಮಾಡ್ಕೊಳ್ಳಿ ಬಂದು ಏನೊಂದು ದಯಪಂಡ ಕೊರೋನಾ ಗೆಲ್ಲೋಣ ಬಂದ ಕಾರ್ಯಕ್ರಮ ಬರುವಂಥ ರೈಟ್ ಪ್ರೈವೇಟ್ ಚಾಲೆಂಜ್ ಬಂದು ನಮ್ಮ ವಾಲ್ಟರ್ ನಂದಡಿಕೆ ಯಾರು ಐದು ಮಂತೊಂದಿತ್ತೀರಿ ಆರ್ನ ತಂಡದ ಕೆಲವರು ಐನು ಉದ್ಘಾಟನೆ ಅಂತ ಐಟು ಕೆಲವೊಂದು ಕಾರ್ಯಕ್ರಮ ಮಂತೊಂತೀರಿ ಐಟು ಮುಖ್ಯವಾದ ಒಂಜಿ ಕಾರ್ಯಕ್ರಮ ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಳರ್ ಅರೇನು ಕುಲ್ಲದು ಆರು ಬೆತೆ ಬೆತೆ ನಮ್ಮನ್ನದ ವೇಷ ಪಾಡ್ದು ಒಂಜೊಂಜಿ ಟೈಮಡು ಒಂಜೊಂಜಿ ಐತರ ಪ್ರೋಗ್ರಾಮ್ ಹಾಕ್ನಿ ಐತರ ಬೆತೆ ಬೆತೆ ವೇಷಾಡು ಪಂಡ ಬೆತೆ ಬೆತೆ ನಟನಡು ಬರೋದಿತ್ತೀರಿ ಆ ಒಂಜಿ ಪ್ರೋಗ್ರಾಮ್ ಆ ಟೈಮಡು ಕೊರೋನಾದ ಟೈಮಡು ಏರ್ಲೆಜ್ಜಿ ದಾಲೆಜ್ಜಿ ಒಳ್ಪಲೆಜ್ಜಿ ಎಂಚಿನಜ್ಜಿ ಒನಸು ನೀರು ಪರಿಯರ್ಲ ಅಂಚಿಂಚಿ ಪೋಯರ್ಲೆಜ್ಜಿ ಪಂಚಿನ ಒಂಜಿ ಟೈಮಡು ನಮಕ್ ತೆಲಿಪುನತ್ತು ಬುಳಿಪುನತ್ತ ಅಂಚಿನ ಟೈಮಡು ಒಂಜಿ ತೆಲಿಪೇನ ಅಂಚಿತ್ತ ಒಂಜಿ ಪ್ರೋಗ್ರಾಮ್ ದ್ಯಾನ್ ಪನ್ಪೇನ್ ಯಾಪಂಡ ಆ ಟೈಮಡು ಈ ಪ್ರೋಗ್ರಾಮ್ ತೂಯಿನಕ್ಲಿ ಮಾತ ಮಸ್ತ್ ಬೇಜಾರಿಡಿತ್ತನಳ ಅವೇನು ತೂದು ಆ ಪ್ರೋಗ್ರಾಮ್ ತೂದೊಂಜಿ ಖುಷಿ ಒಂಜಿ ಎಲ್ಲ ಕೊಡಿಟ್ಟು ಒಂಜಿ ತೆಲಿಕೆ ಬರ್ನಂಚಿತ್ತನ ಸಂದರ್ಭ ಈ ಪ್ರೋಗ್ರಾಮ್ಡು ಯಾನ್ ತೂಯೆ ಯಾಪಂಡ ಕೆಲವೇರು ಇಂಕ ಪಂಡೇರು ಈ ಪ್ರೋಗ್ರಾಮ್ದ ಬಗ್ಗೆ ಪಂಡ ಇಂಕದಲ್ಲ ಆ ಪ್ರೋಗ್ರಾಮ್ದ ಬಗ್ಗೆ ಪಂಡ ಇಂಕ ಆತು ಗೊತ್ತಿಜ್ಜಿ ಯಾನ ಆ ಪ್ರೋಗ್ರಾಮನ್ನು ಒರಿಯ ಪಂಡೆ ಇಂಕ ಇಂಚಿಚ್ಚ ಪ್ರೋಗ್ರಾಮ್ ನಡ್ತೊಂದು ಆಯ್ತಾರ ಐದು ಬಗ್ಗೆ ಯಾನಲ್ಲ ತೂಯರು ಶುರು ಮಂತು ಐದು ತುಂಬ ಇಂಕ್ಲ ಗೊತ್ತಿಜ್ಜಾನು ಆ ಪ್ರೋಗ್ರಾಮ್ ತೂಯ್ಬೇಕ ಆರು ಡಾಕ್ಟರ್ ಆದಪ್ಪು ನರ್ಸ್ ಆದಪ್ಪು ಲೆಕ್ಚರರ್ ಆದಪ್ಪು ಮಾಸ್ಟರ್ ಆದಪ್ಪು ಹೊರ ಟ್ರಂಪ್ ಅದು ಗೊತ್ತಿತ್ತೇರಿ ಅರವಿಂದ್ ಬೋಳರ್ ಅವು ಒಂಜಿ ಭಾರಿ ಖುಷಿಯಾಗಿನ ಕಾರ್ಯಕ್ರಮ ಅದು ಯಾನ ಪನಾರೆ ಬೈಕೊಂಡು ಅಂಚಾಯ ನಡೆದಾದು ನಿಖಿಲ್ ಯಾನ್ ಪನ್ನ ಚಿತ್ತನಂಜಿ ರಿಕ್ವೆಸ್ಟ್ ದಾದ ಬಂಡ ದೈಜಿ ವರ್ಲ್ಡ್ ಏರ್ ಮತ ತೂತುಜೇರು ಆಯ್ತಾ ಪ್ರೋಗ್ರಾಮನ್ನು ಪ್ರೈವೇಟ್ ಚಾಲೆಂಜ್ ಏರ್ ಮತ ತೂತುಜೇರು ಇನ್ನಿಡ್ ಪಕ್ಕನೆ ತೂಯರ ತುರು ಮಾಡ್ಲಿ ತೂದಿತ್ತಿನಡ ತಿರ್ತು ಕಮೆಂಟ್ ಅಂತ ಪನ್ನಲಿ ಬಕ್ಕ ತೂದಿತ್ತಿನಕ್ಲೆ ಬೆಚ್ಚದು ಎಂಚಿನ ಮಾರ ಸುಮಾರು ದಿನದ ಎಂಬೆ ಇತ್ತೆ ಗೊತ್ತಾಯ ಅಂಚೆ ಪಂಡ್ರೆ ಪೋಚಿ ದಯಪಂಡ ಯಾನೊಂಜಿ ಇಲ್ಲ ರಿಕ್ವೆಸ್ಟ್ ಮಾಡ್ಪರೆಗೋಸ್ಕರ ನಿಕ್ಲೆ ಪಂಡ ಪಂಡ ಅಂಚಿತ್ತಿನ ಒಂಜಿ ಪ್ರೋಗ್ರಾಮ್ ನಮ್ಮ ತುಳುನಾಡ ಮಾಣಿಕ್ಯ ತುಳುನಾಡದೊಂಜಿ ನಟನೆಗಾರ ಇಂಚಿತ್ತಿನ ಒಂಜಿ ಕಾರ್ಯಕ್ರಮ ಅಂತದ್ದು ಐತರ ಆರ್ನ ದಾದಾನ ಒಂಜಿ ಬಿಸ್ನೆಸ್ ಉಪ್ಪುಂಡಾರೆ ಪಂಡ ಬಿಸಿ ಉಪ್ಪೇರಾರು ಅಂಚಿತ್ತಿನ ಬಿಸಿ ಟೈಮ್ಲ ಬಿಡ್ದು ಈ ಪ್ರೋಗ್ರಾಮ್ ಜಾಯ್ನ್ ಆದ ಐಟು ಪ್ರಾಕ್ಟೀಸ್ ಮಂತದ್ದು ಕಷ್ಟ ಬತ್ತದಾಕ್ಲಿ ಪ್ರೋಗ್ರಾಮ್ ಅಂಟು ಐನೊಂಜಿ ಎಲ್ಲ ಸಪೋರ್ಟ್ ಮಾಡ್ಕೊಂಡು ನಂಚಿತ್ತನಂಜಿ ಪ್ರಯತ್ನ ಮಾಡ್ಕೊಡು ಲೈಕ್ ಮಾಡ್ಕೊಂಡ ಶೇರ್ ಮಾಡಿ ಕಮೆಂಟ್ ಮಾಡ್ಕೊಂಡು ನಂಚಿತ್ತನ ಮಾತೆರೆಗಳು ಎತ್ತಾವ ನಂಚಿತ್ತನಂಜಿ ಪಂಡ ನಮ್ಮ ತುಳು ಭಾಷೆದ ಒಂಜಿ ಪ್ರೋಗ್ರಾಮ್ ಮೊಲ್ಲ ಪ್ರೋಗ್ರಾಮ್ ಆದೊಂಡು ದೈಜಿ ವರ್ಲ್ಡ್ ಆ ಚಾನಲ್ಡ್ ಆ ಪ್ರೋಗ್ರಾಮ್ನು ತೂಯಿನತ್ತ ಬೆತ್ತವ ಇಲ್ಲ ಪ್ರೋಗ್ರಾಮ್ ತೂಗುಜೇರು ಅಂಚೆ ಅದು ಈ ಪ್ರೋಗ್ರಾಮ್ಗೂ ಮಸ್ತ್ ಬೇಡಿಕೆ ಉಂಟು ಬೆತೆ ನಮ್ಮ ನಡು ಅರವಿಂದ್ ಬೋಳರ್ನ ತೂಪುನಂಚಿತ್ತನ ಜನಕ್ಲೆ ಆಸೆ ಉಂಟು ದಯಪಂಡ ಆರ್ನ ನಟನೆ ಅದುಪ್ಪು ಆರ್ನ ಎಂಚಿನೊಂಜಿ ಆರ್ನೊಂಜಿ ನಟನೆ ಆ್ಯಕ್ಟ್ ಪನ್ಪೇರತ ಅವೊಂಜಿ ಭಾರಿ ಖುಷಿ ಆಪನ್ ಪಂಡ ಇತ್ತಿಲಗನೆ ಮನ್ಪೇರು ಯಾನ್ ಕೆಲವೊಂಜಿ ಕಾಲೊಂಜಿ ನಾಟಕ ಮಂತೊಂದುಲ್ಲೆ ನಟನ ಮಂತೊಂದುಲ್ಲೆ ಅಂಚೆಜ್ಜಿ ಆರು ಆ ಒಂಜಿ ಒಂಜಿ ಟ್ರಂಪ್ನ ವೇಷಾಡನ ಟ್ರಂಪೇ ಆದುಪ್ಪೇರು ಆರು ಚೈನೀಸ್ ದಾಯನ ವೇಷಾಡನ ಚೈನೀಸ್ ದಾಯನ ಡಾಕ್ಟರ್ನ ವೇಷಾಡನ ಆರು ಡಾಕ್ಟ್ರೇ ಆದುಪ್ಪೇರು ಅಂಚೆ ನಡೆದಾದು ಆ ಪ್ರೋಗ್ರಾಮ್ ಮಾತೆರೆಗಳು ಇಷ್ಟ ಆದೊಂದು ತುಳುನಾಡ್ದಕ್ಲೆ ಅತ್ತಂದೆ ಬೇತೆ ಪಿದೆ ಹಿಡ್ದಿತ್ತಿನ ತುಳುನಾಡ್ದಕ್ಲೆಲ್ಲ ತುಳು ಭಾಷೆ ಬರ್ತೇನೆ ತುಳು ಭಾಷೆ ಕಲ್ತಿನಕ್ಲೆ ಮತ್ತು ಆರ್ನ ಒಂಜಿ ಪ್ರೋಗ್ರಾಮ್ ಅರವಿಂದ್ ಬೋಳರ್ನ ಒಂಜಿ ಮಸ್ತ್ ಖುಷಿ ಹಾಕೊಂಡು ಯಾನ್ ಪಂಡ ನಂಚಿತ್ತನಂಜಿ ವಿಷಯ ಪಂಡ ಯಾನ್ ಹಾರೈಕೆ ಮಾಡ್ಕೊಂಡು ವಿಶ್ ಮಾಡ್ಕೊಂಡು ಅಂಚಿನ ಬಂದ ವಿಷಯ ದಾದ ಬಂದ
ನನ್ನಲ್ಲಿ ಈ ಪ್ರೋಗ್ರಾಮ್ ನಡತುಂಡು ಪಡು ನನ್ನ ಪ್ರೋಗ್ರಾಮ್ ಕಮ್ಮಿ ಆವೊಂದುಂಡು ಪನ್ನೊಂದುಲ್ಲೇರು ಕೆಲವೇರು ಕಮ್ಮಿ ಹಾಕೊಂಡು ಬಂದಾರೆ ಪಂಡ ಕೊರೋನಾ ಟೈಮ್ ಹಿಡಿದು ಬೊಕ್ಕ ಇತ್ತಂಚ ಫ್ರೀ ಏನು ಹಿಡಿದು ಅದು ಮೂವಿದ ಆ್ಯಕ್ಟಿಂಗ್ ಮತ್ತು ಪೋಯರಪ್ಪನಂಚಿನ ಟೈಮ್ ಹಿಡು ಅರವಿಂದ್ ಬೋಳ ತಿಕ್ಕುಜೇರು ಒನ್ನಂಚಿನ ಸುದ್ದಿಲುಂಡು ಏತಾನ್ಲ ಇಂಚಾನ್ಲ ಆರು ನಮ್ಮ ಮಾಣಿಕೇರು ಯಾಪಲ್ಲಿ ಈ ಪ್ರೋಗ್ರಾಮ್ ಐತ ಬರಡು ಕಂಪ್ಲೀಟ್ ಬರಡು ಆರು ನನ್ನಂಚಿನ ಪ್ರೋಗ್ರಾಮ್ನು ಮೂವಿಲೇನು ಮತ್ತು ಮಂತೊಂದು ಪಡು ಆರಿಗೆ ನಲ್ಲ ದೇವರು ಆರೋಗ್ಯ ಕೊರಡು ಪಂಡು ಎನ್ನೊಂಜ ಆರೈಕೆ ಅಂಚನೆ ವಾಲ್ಟರ್ ನಂದಲಿಕ್ಕೆ ಆರ್ನಲ ಪ್ರೋಗ್ರಾಮ್ ಇಟ್ಟ ಹೋಸ್ಟ್ ಆಧಾರ ಬಂದಾಗ ಆರ್ನಲೊಂಜಿ ತೆಲಿಕೆ ಮತ ಆರ್ನೊಂಜಿ ಪನ್ಪಿನಂಜ ಕ್ವಶ್ಚನ್ ಮತ 2 ಜನಲ ಸೇಮ್ ಅದುಪ್ಪೆ ಅಂಚನೆ ಹಿಡಿದು ಅಕ್ಲಿನ ಪ್ರೋಗ್ರಾಮ್ ನಲ್ಲಂಚನೆ ಮಿತ್ತು ಬರೋಡು ಜಾಸ್ತಿ ಆವಾಡು ಉಂತವರ್ಚಿ ಪಂದು ಎನ್ನ ಆಶೆ ನಿಕ್ಲಿಗೆ ಈ ವಿಡಿಯೋದ ಬಗ್ಗೆ ಅದೆಲ್ಲ ಪಂಡಿರ್ತೇನೆ ತಿರ್ತು ಕಮೆಂಟ್ ಮಂತ ಪಂಡ್ಲೆ ಅಂಚನೆ ಎನ್ನ ಚಾನಲ್ನ ಸಪೋರ್ಟ್ ಮಂತ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಾನಂತ ಕೆಲವೊಂಜಿ ದದಲ ವೀಡಿಯೋ ಸ್ಟೋರಿ ಅಂಚಿನ ಮತ್ತು ನಿಕ್ಲೆ ಬೋಡಿತ್ತಿನಾಡ ಕೆಲವೊಂಜಿ ಈ ತುಳುನಾಡದ ಬಗ್ಗೆ ದದಲ ರಿಸರ್ಚ್ ಮಂತ ಪಂಡ ಹಂಚಿನ ಪ್ರಯತ್ನ ನಾನು ಮಲ್ಪೆ ಅಂಚನೆ ಕಾಮಿಡಿ ಶೋಲ ಮಂತ ಹಂಚಿದ ಪ್ರಯತ್ನ ಮಲ್ಪೆ ಅಂಚನ ಬಲೆ ಈ ವಿಡಿಯೋ ತೂನೆಗೆ ಮಾತಿರೇಗ್ಲ ಸೋಲ್ಮೇಲು ಜೈ ತುಳುನಾಡು.